Hi friends, welcome back to my channel. ಒಂಜಿ ವ್ಲಾಗ್ನ ಎಂಡ್ ಮಂತೆ ಕುಡೊಂಜಿ ವ್ಲಾಗ್ ಶುರು ಮಂತೊಂದುಲ್ಲೆ ದಾಯೆ ಅವೇನೆ ಕಂಟಿನ್ಯೂ ಮಂತಿಡ ವ್ಲಾಗ್ ಮಲ್ಲ ಆಪುಂಡು ಉದ್ದ ಆಪುಂಡು ಐಕ್ಕೋಸ್ಕರ ಅವೇನು ಎಂಡ್ ಮಂತದ ಹೊಸ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ. Welcome back to my channel. ಮಸ್ತ್ ಖುಷಿ ಇಟ್ಟುಲ್ಲೆ ಗೈಸ್, ದಾಯೆ ಗೊತ್ತುಂಡೆ ಎಂಕೊಂಜಿ ಗಿಫ್ಟ್ ಬೈದುಂಡು. ಅವುಲ ಒಲ್ತು ಗೊತ್ತುಂಡೆ ಮಂತ್ರಾಲಯದ ಎನ್ನ ಸ್ಟೂಡೆಂಟ್ ಉಲ್ಲೆಡತ್ತೆ ಟ್ಯೂಷನ್ದ ಅಕುಲ್ ಪತ್ತೊಂಬೈದಿನಿ. ಮಸ್ತ್ ಪೊರ್ಲು ಪೊರ್ಲುದ ಕ್ಯೂಟ್ ಕ್ಯೂಟ್ ಗಿಫ್ಟ್ ಕಂದೇರು ಎಂಕ್ಲ ಎನ್ನ ಜೋಕ್ಲೆಗ್ಲ ಕಂದೇರು. ಅಂಚನೆ ಮಂತ್ರಾಲಯದ ಪ್ರಸಾದ ತುಲೆ ಪ್ರಸಾದ ಪರಿಮಳ ಪ್ರಸಾದ ಪಂತೆರಲ್ತ ಇಂಚೆಪ್ಪುಲಂತ ಮಂತ್ರಾಲಯದ ಪ್ರಸಾದ ಒಂದು ತಿಕ್ಕತ್ನೆ ನಮ್ಮ ಪುಣ್ಯ ಮಂತದತೆ ಪೊಯ್ನಾತೆ ಖುಷಿ ಈ ಪ್ರಸಾದ ಪೂರ ತಿಕ್ಕಂಡ ಪ್ರಸಾದ. ಅಂಚನೆ ಕಲ್ಸೆಕ್ಕರೆ ಒಂದು ಒಂದು ಅರ್ಥ ಪ್ರಸಾದ. ಅಂಚ ಎಂಕ್ ಮಸ್ತ್ ಖುಷಿ ಅನ್ನ ಎನ್ನ ಹಾರ್ಟ್ ಬೀಟ್ದ ಹಾರ್ಟ್ ಬೀಟ್ ಜಾಸ್ತಿ ಮಂತಿನಂಚಿನ ಒಂಜಿ ಗಿಫ್ಟ್ ಸತ್ಯ ಅಲ್ಲಿ ಕೊಡ್ತಲ್ಲ ಇಂಚ ಪ್ಲಾಸ್ಟಿಕ್ ಹಿಡಿತೇನೆ ಕವರ್ ಇಂಚ ಅದು ಎಂಕಿಂಚ ಫೀಲ್ ಆವೊಂದುಂಡು ರಾಘವೇಂದ್ರ ಸ್ವಾಮಿ ಅಂದ್ ಮನಸ್ಸು ಫೀಲ್ ಆವೊಂದುಂಡು. ಎಂಕ್ ಪ್ಲಾಸ್ಟಿಕ್ ಓಪನ್ ಮಂತದ ತೂಯರೆ ಹಾರ್ಟ್ ಬೀಟ್ ಬಡ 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 ಬರೋದು ಸತ್ಯ ಏಪಲ ಅಂಚ ಆತುಜಿ ಎಂಕ್. ಇಂದೆ ಏತ್ ಪೊರ್ಲುದ ರಾಘವೇಂದ್ರ ಸ್ವಾಮಿ ಎಂಚ ತೋಜುವೆರ್ ತುಲೆಗೆ ನಿಕುಲ್ಲ ತೂಲೆಂದೆ ಏತ್ ಪೊರ್ಲು ತೋಜುವೆರ್ ರಾಘವೇಂದ್ರ ಸ್ವಾಮಿ. ಉಂದೊಂಜಿ ಗಿಫ್ಟ್ ಉಂದೊಂಜಿ ಗಿಫ್ಟ್ ಕಾಮಧೇನು ಪೆತ್ತಲ ಕಂಜಿಲ ಉಂದು ಎಂಕ್ ಬೈದಿನ ಅಂಚಿನ ಗಿಫ್ಟ್ ರಡ್ಡ್. ಉಂದು ಎನ್ನ ಮಗಲಿಗೆ ಬೈದಿನಿ, ಉಂದು ಎನ್ನ ಮಗಕ್ಕೆ, ಉಂದು ಧ್ರುವ ಕೊರ್ನಿ, ಉಂದು ಮೂಜಿ ಗಿಫ್ಟ್ ಧ್ರುವ ಕೊರ್ನಿ. ಅಂಚನೆ ಉಂದು ತನ್ವಿ ಸಾನ್ವಿ ಉಂದು ಲಕುಲೆ ಎಂಕೊಂಜಿ ಬ್ಯಾಗ್ ಬೈದಿನಿ ಕ್ಯೂಟ್ ಆಯಿನ ಅಂಚಿನ ಬ್ಯಾಗ್ ತನ್ವಿಲ ಸಾನ್ವಿಲ ಉಂದು ಕೊರ್ನಿ. ಅಂಚನೆ ಒಂದು ವರ್ಷಗು ನೆಕ್ ಚೈನ್ ದೇವರನ ಪೆಂಡೆಂಟ್ ಇತ್ತಿನ ಅಂಚಿನ ಒಂದು ತನ್ವಿ ಸಾನ್ವಿ ಕೊರ್ನಿ, ಒಂದು ತನ್ವಿ ಒಂದು ವರ್ಷಗು, ಒಂದು ಎನ್ನ ಮಗಲಿಗೆ ಸಾನ್ವಿ ಕೊರ್ನಿ. ಹೆಂಗೆ ಕೊಂಚ ಕ್ಯೂಟ್ ಕೊರ್ತಾರೆ ಈ ಚೈನ್ ಅಂದ್ರೆ ಉಂದುಲ ಹೆಂಗೆ ಮಸ್ತ್ ಖುಷಿ ಆಂಡ್. ರಾಘವೇಂದ್ರ ಸ್ವಾಮಿ ಫ್ರಂಟ್ ಬ್ಯಾಕ್ ರಡ್ ಸೈಡ್ ಉಂಡು. ಏತ್ ಪೊರ್ಲು ಪೊರ್ಲು ಗಿಫ್ಟ್ ಅತೆ ಮಸ್ತ್ ಇಷ್ಟ ಆಂಡ್. Thank you ಜೋಕ್ಲೆಗ್ ತನ್ವಿಗ್ ಸಾನ್ವಿಗ್ ಧ್ರುವ್ಗು ಮೂಜಿ ಜನಕ್ಲ ಮಸ್ತ್ thank you. ಜೋಕುಲ್ ಕೊರ್ನಿಯ ಪ್ರತಿಯೊಂಜಿ ಗಿಫ್ಟ್ ಉಲ್ಲ ರಾಘವೇಂದ್ರ ಸ್ವಾಮಿ ಉಲ್ಲೆರ್ ಅವೇನೊಂಜಿ ತೂಯರ್ನೆ ಖುಷಿ ಮಸ್ತ್ ಖುಷಿ ಆಂಡ್ ಎಂಕ್ ಈ ಗಿಫ್ಟ್ ಡ್. ದೊಡ್ಡದಾದ ಮೂರು ತೇವು ಮೂರು ಪತ್ರಡ್ಡಿಗೆ. ತೇವ್ಲ. ತೇವುಲ ತೊಜಂಕುಲ ಮರಿಯಾಲದ ಅಡ್ಡಿಯೆ. ಬರ್ಸಾದ. ತೇವು ಕಿರ್ಮುಂಡು. ಐಕ್ ದಾದ ಸೊಲ್ಯೂಷನ್? ಚೂರು ಪುಲಿ ವೆಚ್ಚ ಪಂಡ ಚೂರು ಪುಲಿ ವಾಡ್ನ. ಪುಳಿ ವಾಡೋಡ? ಪುಳಿ ವಾಡ್ನ ಕಿರ್ಮುಜ? ಕಿರ್ಮುಚಿ ಬೇಯಿನೆಟ್ಟ ಕಿರ್ಮುಂಡು ಬೇಯಿನಗರ ಕಿರ್ಮುಂಡು ಬೊಕ್ಕ ಕಿರ್ಮುಚಿ. ಬೇಯ್ತು ಬೊಕ್ಕ ಕಿರ್ಮುಜಿ. ಇಂತ ಮೂರುಂಡತ್ತ ಬೇಯಿನೆಟ್ಟ ಕೈ ಕಿರ್ಮುಂಡು ಅವು ಬೇಯ್ತು ಸಿಕೆ ಅನ್ನಾಗ ಕಮ್ಮಿ ಆಪುಂಡು. ಓ ಅಂಚಲ ಉಂಡ ಕೈ ಇತ್ತೆ ಮೂರಿನ ಕೈ. ಕಿರ್ಮುಂಡತ್ತ ಒಂದು ಬೇಯ್ಪುಂಡತ್ತ ದಿಕ್ಕೆಲ್ಡ್ ಬೇಯಿನಾಗ ಕಮ್ಮಿ ಆಪುಂಡು. ಪತ್ರಡ್ಡೆಗ್ ಮಸಾಲ ಮನ್ಪರೆ ಮುಂಚೆ ಫ್ರೈ ಆಂಡ್ ಒಂಚೂರು ಪದಿಂಗ್ ಸಲಾಯಿ ಉರ್ದು ಸಲಾಯಿಲ ಪಾಡೊಲಿ ಅಂಡ್ ಪದಿಂಗ್ ಸಲಾಯಿ ಪಾಡೊಂದುಲ್ಲೆ ಅವಳು ಒಂಚೂರು ಫ್ರೈ ಆವಡ್. ಕೊತ್ತಂಬರಿ ಜೀರಿಗೆ ಬೇವ್ರೆ ಮೂಜಿ ಅಸಲ್ ಬೆಳ್ಳುಳ್ಳಿ ನೆನಿತೆ ತಾರಾಯಿ ಪಾಡ್ದು ಕಡೆಕ ಫ್ರೈ ಮಂದಿನ ಮಸಾಲ ಅರ್ಧ ನೀರುಳ್ಳಿ ಚೂರು ಪುಳಿ ಅಂಚನೆ ಒಂಜಿ ರಡ್ಡ್ ಪುಂಡಿದಾತ್ ತಾರಾಯಿ. ವರ್ಷನ ಬಯ್ಯದ ಪೂಜೆ ಒಂದುಂಡು. ಹಲೋ ಪೂಜೆ. ಬರ್ಸನೆ ಇಜ್ಜಿ ವರ್ಷ ಚೂರ್ಲ ವರ್ಷ ಕಾಂಡ ಫುಲ್ ಖುಷಿ ಇಟ್ಟಿತ್ತೆ ಬರ್ಸ ಬರ್ಪುಂಡು ಎಲ್ಲ ರಜೆ ತಿಕ್ಕೊಂಡು ಫಂಕ್ಷನ್ಗೆ ಪೋಲಿಂದು ನಂದು. ಇಂದ ವೆದರ್ ಎಂಚ ಉಂಡು ತುಲ ಕರೆಕ್ಟ್ ಉಂಡು. ಅಂದ ಶೇ. ಸೊಪ್ಪುನ್ಲ ಇಕಡೆ ಮಿಕ್ಸ್ ಅನ್ಪುಗ. ಇತ್ತ ಒಂಜಿ ಪ್ಲ್ಯಾನ್ ಮಂತೆ ದಾದ ಪಂಡ ಒಂದೆನ್ ಪೂರ ಅಡ್ಡೆ ಬೇಯ್ಪಾದೀಕ ಮಸಾಲೆಲ ಕಡೆದಾಂಡ್ ಕಡೆಯಿನ ಮಸಾಲನ ಫ್ರಿಜ್ ದೀಪೆ ಎಲ್ಲ ಕಾಂಡೆನೆ ಒಗ್ಗರಣೆ ಪಾಡ್ದು ಅರೆಪ್ ಕೊದಿಪ ದಾದ ಪಂಡ ವರ್ಷಕ್ಕೂ ಟಿಫಿನ್ಗ್ಲ ಕೊರೊಡುಗೆ, ಸ್ನ್ಯಾಕ್ಸ್ ಬೊಡ್ಚಿಗೆ, ಲಂಚ್ಗ್ ಕೊರೊಡುಗೆ ಅಡ್ಡ್ಯ. ಆ್ಯನ್ ಅಡ್ಡೆ ಪೂರ ಲಂಚ್ ಕೊರ್ಪಿನ ಕಮ್ಮಿ, ಅಂಚ ದಾಯೆಗ್ ಕೊರೊಡುಗೆ ಎಲ್ಲ. ಬೊಕ ಇತ್ತೆ ನಮ್ಮ ಕೊದಿಪ ದಿಂಡ ಅವೆಲ್ಲ ಡ್ರೈ ಆದಿಪ್ಪುನು ಕಾಂಡೆ ಪಿರ ಕೊದಿಪವರ್ಲ ಆಪುಜಿ ಸರಿ ಕಟ್ಟೆಡ್. ಬೊಕ ಟಿಫಿನ್ ಕೊರ್ರೆ ಧೈರ್ಯ ಆಪುಜಿ, ಐಕ್ ಕಾಂಡೆನೆ ಮನ್ಪುಗ. ಇತ್ತೆ ಎಕಡ್ ಮಂತಿನ ಅಪ್ಪಲ ಉಂಡು ಮೂಲು, ಎಕಡ್ ಮಂದಿನ ಅಪ್ಪಲ ಮೂಲು ಉಂಡು. ಅಂಚನೆ ಪೆಲಕಾಯಿ ಉಂಡು, ಒಂಜಿ ಪೆಲಕಾಯಿ ಫ್ರಿಜ್ ಹಿಡ್ದಿಯೆ. ಈತ್ ಪೂರೆಪ್ಪುನಗ ಬೆಕ್ಕಸಿಲ್ಲ ಕಾಪುಂಡು, ಐಕ್ ಅಂಚ ಮನ್ಪುಗ ಅಂದ್. ಉಂದು ಇತ್ತೆ ಅರಿ ಪಾಡ್ದು ಇಜ್ಜಾಂಡೆ ಅಂದು ಪ್ಲ್ಯಾನ್ ಇತ್ತುಜಿ ಅಡ್ಡ್ಯದ. ಅಂಚ ಉಂದೇನ್ ಇತ್ತೆ ಪತ್ತಾದ್ ಬೇಯ್ಪಾದ್ ಒಂಜಿ ದೀಕ ಕಾಂಡೆಗ್ ಈಸಿ ಆಪುಂಡು. ಅರೆಪ್ಪುಲ ಕಡೆದಾಂಡ್ ಮಲ್ಲೆ ಜೋ ದಾಲ ಆಪುಜಿ, ಕಾಂಡೆ ಬೇಗನೆ ಕೊದಿಪಾವೊಲಿ. ಮಸಾಲನ ಫ್ರಿಜ್ ದೀಕ ಚೂರು ಚೌಲಿ ಆವಡಿತ್ತೆ, ಬೆಚ್ಚ ಬೆಚ್ಚ ಉಂಡು. ಜಾರ್ದ ನೀರು ನೆಕ್ ಪಾಡ್ನ ಬೊಡ್ಚಿ, ಸಪ್ರೇಟ್ ದೀಕ ಒಂದು ತಟ್ಟೆಡ್. ಮುರಾನಿ ಇರೆಟ್ ಪತ್ತಾದ್ ಮನ್ಪುನ ಅಡ್ಡಿಯನೇ ಅಂಡ್ ದಾದನ ಪರಕೆ ಬಾಕಿತ್ತು ನಾನು ಆತ. ಮುರಾನಿ ಶುರು ಆತನೆ ಇರೆಟ್ ಪತ್ತಾದ್. ಉಪ್ಪು ಮಾಡ್ತಾರ? ಆ ಕಾಪುನು, ಆ ಕಾಪುನು ದಿಕ್ಕೆಲ್ಡು ಕೊಂದಿಯಾರೆ ಬೇಯಾರೆ. ಬೇಯಾರೆ ಬೇಯಾರೆ. ಬೇಯಾರೆ ಬೇಯಾರೆ ಕಾಪುನ. ಅಮ್ಮೆ ಕೈ ಕಿರ್ಮುಂಡಿ. ಮತ್ತೆ ಬೇಯ್ನ ಪೋಪುಂಡ. ಯಾನ್ ಅವ್ಳು ಬೇಯ್ನಾಗ ಕೈ ಎನ್ನ ಕೈತ ಹೋಗ್ನ. ಅಂದಿಗೆ ಗೊತ್ತುಂಡೆ ಕಡ್ ಪಂಡೇರಾರ್ ವಿಡಿಯೋ. ಬೇಯ್ನಾಗ ನಮ್ಮ ಕೈತ ಹೋಗ್ನ. ಪೋಪುಂಡ, ಸೌತೆ ಬೇಯ್ನಾಗ ಕೈ ಕಿರ್ಮುನ ಪೋಪುಂಡು. ಒಂದ ತೆನ್ನಗಾಯಲ್ಲ ಕಿರ್ಮುಂದು ಅರೆ. ಈಡ ಪೋಂಡ ಪನ್ಲಾವೆ ಬೊಕ್ಕ. ಏತ್ ಗಟ್ಟಿಯಾನ್? ಮೂಜಿ ಆಜಿ ಏಳು ಗಟ್ಟಿಯಾನ್, ಏಳು ಗಟ್ಟಿದ ಪತ್ರಡ್ಯ. ದೊಡ್ಡ ದಿಕ್ಕೆದು ದೀವೊಂದುಲ್ಲೆರ್. ದೊಡ್ಡ ನಿಕುಲು ದುಂಬು ಪೂರ ಏತ್ ನೆತ್ತ ಮಂತೊಂತಾರಿಯೇ? ದಿಂಜ ಜನ ಆತತ್ತ. ಮಸ್ತ್ ಮಂತೊಂತಾರ. ಒಂಜಿ ರಡ್ಡ್ ಸೇರು ಮೂಜಿ ಸೇರು ಪಾಡೊಡು. ಇತ್ತೆ ಏತ್ ಉಂದು ಏತೆತ್ತ? ಮೂಜಿ ಬಾವಲ ಆತಿ. ಇಂಚಿನ ಕಟ್ಟೆ ಏತ ಉಂತು ನಿಕಲ್ನ? ಎಂಕ್ಲ ಮಲ್ಲ ತಂದು. ಮಸ್ತ್ ಉಂತು, ಫುಲ್ ಉಂತು ನೈಟ್. ಫುಲ್ಲ ಉಂಟು. ಪಂಡ ರಾತ್ರಿ ಎಲ್ಲ ಅಡ್ಡಿಯೇನೆ. ಬೊಕ ನಿಕುಲು ಜನಲ ಮಸ್ತ್ ಆತ. ಒಂಜಿ ಎಂಕ್ಲ ಒಂಜಿ ಎಲ್ಲ ಮೊರ್ಮ ಜನ ಜನ ಅಪಗ ರಾತ್ರಿ ಎಲ್ಲ ಅಡ್ಡಿಯೇನೆ, ಕಾಂಡೆ ಎಲ್ಲ ಅಡ್ಡಿಯೇನೆ. ಅಡ್ಡೆ ಬಯ್ಯರೆ ದೀಯ ಎಂಕ್ಲೆಗಿತ್ತೆ ತರಕಾರಿದಾರ್ ಬರಂದೆ ಬಂಗ ಬಂಗ ಆಪುಂಡು. ಬೊಕ್ಕ ಇನಿ ಸೋಮವಾರ, ಅಂಚ ಬಚ್ಪಿಡ್ ಸಂತೆ ಇತ್ತುಂಡು. ಮೆರಡ ಪಂಡೆ ಸಂತೆ ಇತ್ತು ಪೂರ ಪತ್ತೊಂಬರ್ಲೆಂದ್. ಅಂಚಾರ್ ಟೊಮೆಟ, ನೀರುಳ್ಳಿ ಬೊಕ್ಕ ಫ್ರೂಟ್ಸ್ ಬೊಕ್ಕ ಪದೆಂಗಿ, ಬಟಾಟ್ ಉಂದು ಬಟಾಣಿ ಕಂತೆರ್. ಬಟಾಣಿ ಕನರೆ ಪಂತಿನ ಅರೆ ಪದೆಂಗಿ ತೂನ ದೆತ್ತೊನ್ಗಂದ ಅಣಿಗ್ ಒಯ್ಕ್ಲ ಬೆರಕೆ ಪಾಡ್ರೆ ಆಪುಂಡು ಪಂದ್. ಅಂಚ ಮೂಚಿಕಟ್ಟು ನೀರುಳ್ಳಿ 50 ರೂಪಾಯಿಗೆ ಆವೊಲಿ. ಮೂಚಿಕಟ್ಟು ನೀರುಳ್ಳಿ ಅರ್ಧ ಅರ್ಧ ಕೆಜಿ ಜಾಸ್ತಿ ಪೈಟ್. ಅಂಚನೆ ಬಟೋಟೆ, ಕೊತ್ತಂಬರಿ ಸೊಪ್ಪು, ಪುದೀನ, ಪುದೀನ ಇಜ್ಜಿ, ಕಾಯಿ ಮುಂಚಿ ಬೊಕ್ಕ ಬೊಂಡ ಮೆಣಸು. ಎಣ್ಣೆಲ್ಲ ಕಾಯಿ ಮುಂಚಿ ಮುಗಿದು ಏತೋ ಸಮಯ ಆಂಡ್. ಕಾಯಿ ಮುಂಚಿ ತತ್ತೊಂದೇ ಇಜ್ಜಂಡ್ ಇಜ್ಜಿಂಡ ಐತರದ ದೆತ್ತೊಂದಿತ್ತೆ ಡೈಲಿ ಐತಾರಲ 10 ರೂಪಾಯಿದ. ಇತ್ತೆ ಆರ್ ಬರಂದೆ ಇಜ್ಜೆ ಇಜ್ಜಿ ತರಕಾರಿ ಜಾಸ್ತಿ. ಔಟ್ ಸೈಡ್ ಪೋಂಡ ಕನಪ. ಬೊಕ್ಕ ಮೆರೆಗ್ ಡ್ಯೂಟಿ ಇತ್ತಿನ ಅರೆಗ್ಲ ಆಪುಜಿ ಪತ್ತೊಂಬರಿಯರೆ. ಇನ್ನು ದಾದನ ಅರೆಗ್ ಬೇಗ ಆಂಡ್ ಡ್ಯೂಟಿ, ಅಂಚ ಪದ ಶುಂಠಿ ಕಾಯಿ ಮುಂಚಿ ಪೂರ ತತ್ತೊಂದಿಜ್ಜಾಂಡ್. ಗಟ್ಟಿ ಲಾಯ್ಕಡ್ ಬೈದನ ನಾನು ಒಂದು ಇಂಚನೆ ಪಡೆಲ್ಲ ಕಾಣ ಕಟ್ ಮಂತ್ ದಾರೆ ಪೊಡು ಪಾಡ್ಗ. ಗುಡ್ ಮಾರ್ನಿಂಗ್. ಇತ್ತ ಕಾಣೆ ನನ್ನ ಗಟ್ಟಿನ ಕಟ್ ಮಂತದ ಹರೆ ಪೊಡು ಕೊದ್ದಿಯರೆ ಪಾಡ್ಗ. ಕಟ್ ಮನ್ಪು, ಕೇಕ್ ಕಟ್ ಮಂತಿಲ್ಲ ತಾನೆ. ವರ್ಷ ನಾಸೆಗೆ ತಕ್ಕನೆ ರಜೆ ತಿಕ್ಕಿಜ. ಇನಿ ರಜೆ ತಿಕ್ಕೊಡು ಆತ. ಒಗ್ಗರಣೆ ದೀಕ ಒಂದು ನಾಲ್ಕು ಗಟ್ಟಿ ನಾನು ಕಟ್ ಮಾಡ್ತೀನಿ. ರಡ್ಡು ಗಟ್ಟಿ ದೀಯ ಜಾಸ್ತಿ ಅಂಡ ಲೆಡ್ಡೆ ಆಪುಜಿ, ನಾಲ್ಕು ಗಟ್ಟಿ ಯಾವಿತ್ತೆ. ತೊಟ್ಟು ಮಂತು ದಿಯಾ ಇರೇತೆ ಪಾಡೊಲಿ ಅಂತ ಪಂದು. ಬಂದ ಒಂಜಿ ಕೋಡೆ ರಾತ್ರಿ ಆ ಕಡೆ ದಿನ ಇಟ್ಟು ಆಂಡ್ ಇತ್ತೆ ಕರೆಂಟ್ ಇತ್ತುಜಿ ಕಾಂಡೆ ಕರೆಂಟ್ ಪೋದಿತ್ತು ನಿಂಗೆ ರಾತ್ರಿ ಎಲ್ಲ. ಉದಟ್ಟಿಗೆ ಒಂಚೂರು ಸೆಕ್ಕರೆಲ್ಲ ಪಾಡೋಡು ಅರೆಪು ರುಚಿ ಆಪುಂಡು. ಎನ್ನ ಕಾಂಡೆದ ವ್ಲಾಗ್ ಉಂಡು ನಿಕ್ಲಿಗೆ ಒಂಜಿ ಆ ಪಕ್ಕಿ ಟಿರಿ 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 ಪನ್ಪುಂತಲೆ ಆ ಪಕ್ಕಿದ ಸೌಂಡ್ ಮಸ್ತ್ ಕೇನುಂಡು. ಈ ಕ್ಲಿಪ್ಪಿಂಗ್ ಅಂಚನೆ ಯಾನ್ ಪಾತೆರ್ದಿತ್ತೆ ಆಂಡ ಆ ಪಕ್ಕಿದ ಸೌಂಡ್ ಮಸ್ತ್ ಇತ್ತು, ಐಕೋಸ್ಕರ ಮ್ಯೂಟ್ ಕೊರಿಯ. ಕೋಡೆದ ಯಾನ್ ವೀಡಿಯೋ ಎಡಿಟಿಂಗ್ ಮನ್ಪುನಗಲ ಯಾನ್ಲ ಕೆಬಿ ಕೊರಿಯ, ಮಸ್ತ್ ಸೌಂಡ್ ಆಯ್ತಾ. ಇತ್ತೆ ಯಾನ್ ನಿಕ್ಲೆ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ, ಆಂಡಲ ಐತ ಸೌಂಡ್ ನಿಕ್ಲೆ ಪಿದಯ್ಡ್ದ್ ಆಕುಂಡು. ಏತ್ ಸೌಂಡ್ ಮನ್ಪುಂಡು ಪಂಡ ಎಂಕ್ಲೆ ಅಭ್ಯಾಸ ಆತುಂಡು. ಮರಿಯಲಡ್ ಮಾತ್ರ ಅವು ಇಜ್ಜಿಂಡ ದಾಲ ಇಪ್ಪುಜಿ, ದಾದಂದ್ ಗೊತ್ತುಜ್ಜಿ, ಮರಿಯಲಡ್ ಜಾಸ್ತಿ ಆಯ್ತಾ ಸೌಂಡು. ತೂಲೆ ಈತ್ ತೆಲ್ಪು ದೀದಿತ್ತೆ ಅರೆಪು ಲಾಯ್ಕಡ್ ಮಿಕ್ಸ್ ಮನ್ಪುನಗ ಇತ್ತೆ ತೆಲ್ಪುಂಡು. ಬೊಕ್ಕ ಕೊದಿದ್ ಪೂರಾನ ಗಟ್ಟಿ ಆಪುಂಡು. ಟೇಸ್ಟಿ ಆಯಿನಂಚಿನ ಪತ್ರಡ್ಡೆ ರೆಡಿ ಆಂಡ್ ಎಂಕ್ಲೆನ. ಹಾಯ್ ಗಾಯ್ಸ್, ಎಂಕುಲು ಬೈಕೆ ಬಿದಾಡ್ದ ಗಾಯ್ಸ್. ಲಿಶುಗ್ ರಜೆ ಗಾಯ್ಸ್ ಇನಿ ಬರ್ಸಗ್ ಪಕ್ಕದ ರಜೆ ಬರ್ಸ ಇಜ್ಜಿ ಅದ. ಹಾ, ಪಕ್ಕದ ರಜೆ ಅದ. ನಿಕ್ ಸ್ಕೂಲ್ ಪೋರೆ ಇಷ್ಟ ಬೈಕೆ ಹೋಗಿನ ವೆಯ್ಟ್ ಹೋಗಿನಿ ದೊಡಬನ ಕಾರಿಡ್. Bye bye. Bye bye. Hi guys, hi guys. ಒಂದು ಗ್ರೀನ್ ಬ್ಲೌಸ್ ಉಂಡು, ಅದೊಂದು ಮೋಕ್ಷನ ಮದಿಮೆದ ಸಾರಿದ ಒಂದು ಸಾರಿ. ಪಿಂಕ್ ಪಿಂಕ್ ಲತ್ತ ಒಂಥರ ಲೈಟ್ ನೀರುಳ್ಳಿ ಕಲರ್ಡ್ ಒಂದು ಯಾನ್ ಮಣಿ ಅವ್ಲು ದೆತ್ತೊಂಡೆ ಬ್ಯಾಂಗ್ಳೂರುಡು ಅವು ಸಾರಿ, ಮಾಮಿಗೆ ದೆತ್ತೊಂಡೆ ಅವು ಸಾರಿ. ಇನಿ ಫಸ್ಟ್ ಯಾನವರ ಪಾಡುವೆ ಬೊಕ್ಕ ಮಾಮಿಗೆ ಅಂದೆಲ್ಲ ಪಾಡುದಿ ಜಾಸ್ತಿ ಸಾರಿ. ಇನ್ನೊಂಜಿ ಪಾಡುಕ ನೆತ್ತೊಂದು ಪಲ್ಲು ಗ್ರೀನ್ ಐಕೊಂಚ ಮ್ಯಾಚ್ ಆಪುಂಡು ಪಂದ್ ಒಂದು ಸರಿ ಮ್ಯಾಚ್ ಆಪುಂಡು. ಐಕ್ ಯಾನ್ ಇನಿಯವರ ವೇರ್ ಮಂತೀನಿ. ಬೆಂಜನ್ ಪದವಡು ಬಾಯಿ ಕೆಪ್ಪುನು ಕೊರಗಜ್ಜ ಕಟ್ಟೆ ಉಂಡದೆ ಸೌಮ್ಯ ಎನ್ನ ಫ್ರೆಂಡ್ ಅಲ್ಲ ಮೆಗ್ಗೆನ ಒಡಿದಿಗ್ ಬಾಯ್ಕೆ ಹಾಲ್ಡ್. ಅಂಚ ಎಂಕುಲು ಪಿದಾಡಿ, ಎಂಕುಲು ಫುಲ್ ಫ್ಯಾಮಿಲಿ ಪೋಪ. ಬೊಕ್ಕ ತಿರ್ತದ ಆಂಟಿಲ ಲಿಶುಲ ಬರ್ತೀರಿ. ಇನ್ನು ಜೋಕ್ಲೆ ರಜೆ ತಿಕ್ಕಿನಲ್ಲ ಆಂಡ್ ವರ್ಷ ಒಂಜಿ ಬಾರಿ ಕಾತೊಂದಿತ್ತೆ ಬೈಕೆ ಪೋರ, ರಜೆ ಬೋಡು ರಜೆ ಬೋಡುಂದು. ಆಯ್ನ ಆಸೆಗೆ ತಕ್ಕನೆ and. Hi guys. Hi guys. ವರ್ಷು ಅಲ್ಲ, ವರ್ಷು ರೆಡಿ ಆದ. ಚಕ್ಕುಲಿ ತಿನ್ಪುನ್ ಗಾಯ್ಸ್. ಗಾಯ್ಸ್ ಚಕ್ಕುಲಿ ಗಾಯ್ಸ್. ಹಾಯ್ ಗಾಯ್ಸ್ ಪನೋಟಿಗೆ, ಹಾಯ್ ಗಾಯ್ಸ್ ಪನ್ನಿಗೆ. ನಿನ್ನ ವಾಯ್ಸ್ ಏನಂದಕ್ಲೆ ಬೇಜಾರಾಗ್ತದೆ. ಹಾಯ್ ಗಾಯ್ಸ್ ಪನ್. ಪನ್ಗೆ. ಓ ಕೊಡೆ. Bye bye. ಹ್ಮ್ ದಾದೆಪ್ಪು. Bye bye. ದೂರ ಪುಪ್ಪಿ ನೀರು ಬೈಕೆಗ್ ಬೈಕೆಗ. ಶಾಲೆ ರಜೆ ಇತ್ತಿನಲ್ಲ ಅಂಡತ ಬರ್ಸ ಬರ್ಪುಂಡ ಅಂದತೆ ಅಂದಲೀಶ್ ಮದಿಮೇನ ಬಾಯ್ಕೆತ್ತ ಬಾಯ್ಕೆಂಡು. ಮರಿಯಲದ ಒಂಜಿ ಸೀನರಿ ತುಲೆ, ಒಲ್ಪ ತೂಂಡಲ ಗ್ರೀನ್ ಗ್ರೀನ್ ಗ್ರೀನ್. ಎಂಕುಲು ಹಾಲ್ಗ್ ರೀಚ್ ಆನಗ ಬರ್ಸಲ ಬತ್ತುಂಡು. ಆಂಡ ಎಂಟ್ರೆನ್ಸ್ ಜಪ್ಪರೆ ಆಂಡ ಒಂಜಿ ಎಡ್ಡೆ ಆಂಡ್. ಎಂಕುಲು ಬತ್ತ್ ಮುಟ್ಟನ 12 ಆತುಂಡು. ಅಂಚ ಬಲಸರ ಪೂರ ರೆಡಿ ಮಂತೊಂದಿತ್ತೆರ್. ಎನ್ನ ಹಸ್ಬೆಂಡ್ ಪಂಡೆರ್ ಹಾಲಿಗೆ ಎಂಟ್ರಿ ಏರ್ಲ ತೋಜಿರ್ ಅಕುಲೆ ಬೈಜೆರ್, ನಮ್ಮನೆ ಫಸ್ಟ್ ಬತ್ತಿನಿ ಯಾನ್ ಪಂಡೆ ಎಂಚಿನ ಅಕುಲು ನನ ಬರಡು ಬೈಕಿಗ್ ಅಂಚ ಲೇಟ್ ಬರ್ಪುಜೆರ್, ಅಕುಲು ಹಾಲ್ದ ಉಲಾಯಿ ಇಪ್ಪೆರ್ ಅಂದ್. ತೂನಗ ಅಕುಲು ಪೂರ ರೆಡಿ ಮಂತೊಂದುಲ್ಲೆರ್. ಬಲಸದ್ ಮಾತ ಆಂಡ ನನ ಇತ್ತೆ ವಿಶ್ ಮನ್ಪರೆ ಪೋಪುಂಡು ಮಾತೆರ್ಲ ಎಂಕುಲ್ಲ ಪಿದಾಡ್ನು ನನ ವಿಶ್ ಮಂತುದು ವನಸುಂಗ್ ವನಸ್ ಮರಿಯಲದ ಒಂಜಿ ಬಾರಿ ಶೋಕುದ ವನಸ್ ವನಸ್ ಬಾರಿಲ ಎಡ್ಡೆ ಟೇಸ್ಟ್ ಇತ್ತುಂಡು. ಏತ್ ಬರ್ಸ ಬತ್ತುಂಡಲ ನಮಕ್ ಕುಡ್ಲಡ್ ಫಂಕ್ಷನ್ ಪೂರ ಶೆಕೆನೆ ಇನ್ನಿಲ ಬಾರಿ ಶೆಕೆ ಇತ್ತುಂಡು. ಶೆಕೆಕ್ ಒಂಜಿ ಐಸ್ ಕ್ರೀಮ್ ಫ್ರೂಟ್ ಸಲಾಡ್ ಬಾರಿ ಶೋಕ ಆಂಡ್. ಆಂಟಿಲ ಅವ್ವೆ ಪನ್ನು ಶೆಕ ಒಂದಿತ್ತುಂಡು ಸೆಕೆಗ್ ಐಸ್ ಕ್ರೀಮ್ ಬಾರಿ ಶೋಕ ಆಂಡ್ ಅಂದ್. ಜೋಕುಲ್ ದೂರಗೆ ಈ ಬೊಕ ದಾದ ಎನ್ನತ್ತ ಫೋಟೋ ತೆಪ್ಪಡವ ನೀ ಫೋಟೋ ತೆಪ್ಪರ ಬರ್ಪುನಾ? ಇನಿತ್ತ ಈ ವೆದರ್ಗ್ಲ ಇನಿ ಉಂದು ನೇಚರ್ಗ್ಲ ಬಾರಿ ಒಂಜಿ ಶೋಕುದ ಒಂಜಿ ಪ್ಲೇಸ್. ಉಂದು ಎಲ್ಲೆ ಒಂಜಿ ಪಾರ್ಕ್ಲ ಉಂಡು ಈ ಸೈಡ್ ಆ ಸೈಡ್ ನಮತ ಗಾಡಿ ಪಾರ್ಕ್ ಮನ್ಪುದು ಆ ಸೈಡ್ ಇಜ್ಜಿ ಪಾರ್ಕ್ ಈ ಸೈಡ್ ಇಪ್ಪುನು. ಉಂದು ಬತ್ತುದು ಗೊತ್ತಿತ್ತಿನಕ್ಲೆ ಮಾತ್ರ ಗೊತ್ತಾಪುಂಡು ಈ ಮೈಟ್ ಪಾರ್ಕ್ ಉಂಡು ಪಂದ್. ನೆಟ್ಟ್ ರಡ್ಡ್ ಮೂಜಿ ಹಾಲ್ ಉಂಡು ನಮ್ಮ ಇತ್ತೆ ಡೌನ್ ಇತ್ತಿನ ಆ ಸೈಡ್ ಎಂಟ್ರೆನ್ಸ್ ಇಂಚ ಎದುರುಡು ಎಂಟ್ರೆನ್ಸ್ ಇತ್ತುಂಡ ಈ ಪಾರ್ಕ್ ತೂಯೆರೆ ತಿಕ್ಕುಂಡು ಇಜ್ಜಿಂಡ ಗೊತ್ತಾಪುಜಿ. ಆ ಸೈಡ್ ಬತ್ತ್ ಪೋನಗ ಉಂದು ಪಾರ್ಕ್ ಉಂಡುಂದೇ ಗೊತ್ತಾಪುಜಿ. ಜೋಕುಲು ಮೂಲು ಫೋಟೋ ದೆಪ್ಪುಗ ಅಂದ್ ಬತ್ತಿನಿ ಬೊಕ ತೂಕ ಅಂದ್ ವರ್ಷ ತೂದಿಜ್ಜಾಂಡ್ ಅಂಚ ತೂಯೆರೆ ಅಂದ್ ಬತ್ತಿನಕುಲು. ಬಾರಿ ಶೋಕು ಉಂಡು ಮಾತ್ರ. ಗ್ರೀನರಿ ಗ್ರೀನರಿ ಪಿಲಿಕುಲತ ಪಾರ್ಕ್ ಲಕನೆ ತೋಜುಂಡು ಗ್ರೀನರಿ ಗ್ರೀನರಿ ಆದ್. ಇನಿ ಜೋಕ್ಲೆಗ್ ರಜೆ ಇತ್ತಿನ್ಲಾಂಡ್ ಜೋಕ್ಲೆಗ್ ಒಂಜಿ ಬೈಕೆಗ್ ಬತ್ತಿಲಕಲ ಆಂಡ್ ಒಂಜಿ ಎಲ್ಲ್ಯ ಪಿಕ್ನಿಕ್ ಪೋಯಿಲಕಲ ಆಂಡ್ ಗಾರ್ಡನ್ ಸುತ್ತು ಬರೊಂದುಲ್ಲೆರ್. ಅವ್ವೆ ಪನ್ಪುನೆ ಯಾನ್ ವರ್ಷ ಮಸ್ತ್ ಪನೊಂದಿತ್ತೆ ಎಂಕ್ ಬೈಕೆ ಬರ್ರೆ ಉಂಡು ಬೈಕೆ ಬರ್ರೆ ಉಂಡು ಆಯೆ ಪಂಡ್ಲಕನೆ ಆಂಡ್ ಬೈಕೆ ಬರ್ಪಿಲಕ ಆಂಡ್. ಎಂಕುಲು ಬತ್ತುದು ಜೋಕ್ಲೆನ್ ಕಾಪುನು ಜೋಕುಲು ಅವೇ ಫೋಟೋ ದೆಪ್ಪರೆ ಅಂದ್ ಪೋತಿನಕುಲು ಅಲ್ಲೆ ಯಾನ್ ಪಂಡೆತೆ ಮುಲ್ಪ ತಿರ್ತ್ ಎಂಕಲ್ನ ಹಾಲ್ ಇತ್ತಿನ ತಿರ್ತ್ ಡೌನ್ ಇತ್ತಿನಿ. ನಮ್ಮ ಪೊಳಲಿ ಸಂಕ ತೋಜೊಂದುಲ್ಲೆ ಸೇತುವೆ ಫುಲ್ ನೀರುಂಡು ಮುಲ್ತುರ್ದು ಅಡೆ ಒಂಜಿ ಏತ್ ಶೋಕುದ ವೀವ್. ಸೌಮ್ಯನಕ್ಲೆ ಇಲ್ಲುಲ ತಿಕ್ಕುಂಡು ಮೊಕ್ಲೆ ಹಾಲ್ ಮುಟ್ಟಾನೆ.